ಹಾಯ್ ಜಾನ್ವಿ ಸಿಸ್, ಹಾಯ್ ಸಂಪು. ಏರುಲ್ಲೇರು? ಗುಜರಾತ್, ಗುಜರಾತ್ ಅಲ್ಲಿದೆ. ನವೀನ್ ಏರು? ತಿಕ್ಕಿಯೇರು? ತಿಕ್ಕಿಯೇರಾ? ಎಲ್ಲಿ ಇದು? ಗುಜರಾತ್, ಗುಜರಾತ್ ಅಲ್ಲಿ, ಗುಜರಾತ್. ನೀವ್ ಹೇಗಿದ್ದೀರಾ ಜಾನ್ವಿ ಸಿಸ್? ಬಂದ್ರ? ಕಟೀಲಿಗೆ ಬಂದ್ರ? ಸಂಪು, ಸಂಪತ್ತೀರ ಲೈವ್ ಇತ್ತಲೇ. ಯಾರು ಮೀನ್ ಕಂಡೆ ಹೋಗಿತ್ತು. ಈರ ಲೈವ್ ನೋಟಿಫಿಕೇಶನ್ ಬಂದಾಗ. ಜಾನ್ವಿ ಸಿಸ್, ಫಿಶ್ ಫ್ರೈ ಮಾಡ್ತಾ ಇದ್ದೇನೆ ನಾನೀಗ. ಮುಲ್ಪ ತೂಂಡ ಅವಳು ಕರ್ತುಂಡು. ಎಂಜಿನಿ ಗುಜರಾತ್ ಬೊಲ್ಲ ಉಂಡು. ಇಜ್ಜಿಜ್ಜಿ, ಬರ್ಸ ಇಜ್ಜತೆ. ಬರ್ಸ ಬತ್ತನ ಬೊಲ್ಲ ಬರ್ಪುಂಡು. ಅಕ್ಕ, ಎಷ್ಟು ದಿನ ಅಲ್ಲಿ? 31ಗೆ ರಿಟರ್ನ್ ಆಗ್ತೇವೆ ಜಾನ್ವಿ ಸಿಸ್, 31ಗೆ ರಿಟರ್ನ್ ಆಗ್ತೇವೆ. ಮತ್ತೆ ಸ್ಕೂಲ್ ಸ್ಟಾರ್ಟ್ ಆಗ್ತದೆ ಅಲ್ಲ ಮಕ್ಕಳಿಗೆ. ಈಗ ಸ್ವಲ್ಪ ಹೊತ್ತು, ಒಂದು 15 ನಿಮಿಷ ಲೈವ್ ಮಾಡುವ ಅಂತ. ಮಾಡಿ ಮಾಡಿ ನೀವು. ಹೌದೌದು, ಮಾಡ್ತಾ ಇದ್ದೇನೆ. ಮತ್ತೆ ಊಟ ಆಯ್ತಾ ಜಾನ್ವಿ ಸಿಸ್? ಸಂಪು, ಒಣಸಾಂಡೆ ಏನಪ್ಪ ಒಣಸಾಂಡು? ಲೈಕ್ ಕೊರ್ಲೆ, ಲೈಕ್. ಏರ್ ಕೊರಲ್ಲ, ಲೈಕ್ ಕೊರ್ಲೆ, ಲೈಕ್ ಕೊಡಿ, ಲೈಕ್. ಮೀನ್ ಫ್ರೈ ಮಲ್ಪುನ ಒಡಿಗೆಲ್ಲ ಹಾಕುನು. ಹಾಯ್ ಹೇಮಂತ್. ದಾದ ಗಮ್ಮತ್? ಗಮ್ಮತ್ ದಾಲೆಜ್ಜಿಯೇ ದಾಳಿ ನಿತ್ಯಾರಿ. ಒಣಸಿಗೆ ಫಿಶ್ ಫ್ರೈ ಮಲ್ಪುನು. ಬಂಗುಡೆ ಸರ್, ಬಂಗುಡೆ ಇದೆ, ಬಂಗುಡೆ. ನಮ್ಮದು ಆಯ್ತು ಊಟ. ಹಾ, ನಿಮ್ದು ಆಯ್ತಾ? ನಮ್ದು ಇನ್ನೂ ಆಗ್ಬೇಕು ಜಾನ್ವಿ ಸರ್, ಇನ್ನು ಸ್ವಲ್ಪ ಹೊತ್ತಿನ ನಂತರ ಮಾಡ್ತೇವೆ. ಈಗ ಫಿಶ್ ಫ್ರೈ ಆದ ನಂತರ ಮತ್ತೆ ಮಾಡುದು. ಗುಜರಾತಿ ಏರುಲ್ಲೇರು? ಗುಜರಾತಿ ಎನ್ನ ಕಂಡನಿಲ್ಲ. ಗುಜರಾತಿ ತಂಪು. ಎನ್ನ ಕಂಡನ ಅಮ್ಮ ಅಕ್ಕನ ಕೊಡ್ಪುರ ಮೂಲೆ ಇಪ್ಪುನು. ಆ ಬೊಡ್ಡಿ ಉಲ್ಲಾರತ್ತೆ ಅದು. ಬೊಕ್ಕ ಯಾರು ತೋರನೇಕ? ಯಾರು ತೋರಣೆ ಪುಡು ಕೂಡ ಬೊಡ್ಡಿದಾದ. ತಂಪು ಅಂದ ಪನದಲ್ಲಿ ಬಕ ಅಂದಿಯೇ ತಂಪು. ಪ್ರೀತಿ ಅಕ್ಕ ಇಜ್ಜೇರಾ? ಪ್ರೀತಿ ಸಿಸ್ ಉಲ್ಲೇರು, ಉಲ್ಲೇರು. ಆಗ ಚಾನಲ್ ಮೋನ ಆಡತೆ. ಇಲ್ಲಿ ಲೈವ್ ಬೈಜ್ಜೇರಾ ಪ್ರೀತಿ ಸಿಸ್? ಅನ್ನ ತೂತುಜಿ, ಮಧ್ಯಾಹ್ನ ಚೂರು ಬಿಸಿ ಇತ್ತು, ಅಚ್ಚ ತೂತುಜಿ. ಹೌದಾ ಅಕ್ಕ? ಹೌದು ಹೌದು ಜಾನ್ವಿ ಸಿಸ್. ಹಸ್ಬೆಂಡ್ನ ಅಕ್ಕ, ಅಮ್ಮ ಎಲ್ಲ ಇಲ್ಲಿ ಇರುದು. ಅದಕ್ಕೆ ನಾವು ವರ್ಷಕ್ಕೊಮ್ಮೆ ಬರ್ತೇವೆ ಇಲ್ಲಿಗೆ. ಏನಡ ಒಂಜಿ ಜನ ಪಾತೆ ಮೆಜ್ಜಿ ಕೋಪ ಒಲ್ಲೇರು ಏರಿಯೇ ಏ ಮಂತನ ಕೋಪ ಪಾಟಪ್ಪು ಏರವು ಇತ್ತ ಬಲ್ಲಿದು ಕಾಯಿನ ಉಂಡು ಏರವು ಏಮಂತನ ಕೋಪ ಪಾಡ್ನಕ್ಕಲು. ಇರೆಗ್ ಗೊತ್ತು, ಹೆಂಗ್ ಗೊತ್ತು? ಏರ್ ಪಲ್ಲೆದು ಇತ್ತ ಪಡಡಿ ಕೈಲೊಂಜಿ ಸರ್ಕೊಂಡು. ವಾಹ್, ನಿಮ್ಮ ಗಂಡ. ಹೌದೌದು, ಗಂಡನ ಮನೆ ಇಲ್ಲಿಯೇ. ವರ್ಷಕ್ಕೊಮ್ಮೆ ಬರ್ತೇವೆ ಜಾನ್ವಿ ಸಿಸ್. ಈಗ 2 ವರ್ಷ ಆಯ್ತು. 2 ವರ್ಷದ ನಂತರ ಬಂದದ್ದು ಇಲ್ಲಿಗೆ. ಪ್ರೀತಿ ಅಕ್ಕ ಗೊತ್ತುಂಡು, ಗೊತ್ತುಂಡು. ಪ್ರೀತಿ ಅಕ್ಕ ಗೊತ್ತುಂಡು. ತೋರದಕ್ಕುಲು ಎಡ್ಡೆ ಗಂಧ ಚಳಿ ಗಿರೆ ಚಳಿ. ಅಯ್ಯೋ, ಮೂಲು ಮಸ್ತ್ ಸೆಕೆ, ಮಸ್ತ್ ಸೆಕೆ ಪಂಡ ಮಸ್ತ್ ಸೆಕೆ. ಕುಲ್ಲರ ಆಪುಜಿ, ಆತ್ ಸೆಕೆ ಉಂಡು. ಇತ್ತದ್ರೆ ಒಂದೇ ಪಡ್ತಾರ ಬೇಗಾರ ಅರಿ ಉಂಡು. ಆರು ಚಳಿಗೆ ಹೋಗ್ತೇನೆ. ಸಂಪು ಶಾಂತ ಪಾತೆರ್ನ ಇಜ್ಜಿ. ಶಾಂತ ಸಿದ್ದಾನೆ ಪಾತೆರ್ಜೇರು ನೀರು ಪಾತೆರ್ನಗೆ. ಶಾಂತ ಸಿಸ್ ಪಾತೆರ್ನು. ನೀರು ಪಾತೆರ್ಲೆಗೆ, ಪಾತೆರ್ದು ತುಳೆಗೆ. ಶಾಂತ ಸಿಸ್ ಪಾತೆರ್ವೇರು. ದಾಯ ಕೋಪ ಮಾಡ್ತೀನಿ ಶಾಂತ ಸಿಕ್ಕದ. ಫೋನ್ ಅವು ಮೀನು ಇಜ್ಜಿ ಸಂಪು ಮೀನು ಮೀನುಂಡು ಮೀನುಂಡು ಮೀನು ಮೀನು ನೆಟ್ಟುಂಡು ಕಾವಳಿದುಂಡು ನೆಟ್ಟುಂಡು ಮೀನುಂಟು. ಮೀನು ಹೋತಿಗೆ ಮೆಲ್ಲ ಮೆಲ್ಲ ಗ್ಯಾಸ್ ಬೀದು ಕೈ ತೊಂದುಲ್ಲೆ ಐತೆ ನಿಕಲ ಪಾತಿರೊಂದುಲ್ಲೆ ಇತ್ತು. ಮಾತೆಗ್ಲ ಲೈವ್ ಬರ್ಪುಜಿ ಲೈವ್ ಬರ್ಪುಜಿ ಪಂಡ ಇತ್ತೆ ಓಲ್ಲೇರು ಲೈವ್ ಇತ್ತೆ ಲೈವ್ ಬೈದೆ ಏರ್ಲ ಇಜ್ಜೆ ತೋಜ್ಜೇರು ಪಾತೆರ್ನ ಉಂಡು ಕೋಪ ಉಂಡು ಜನ ಪನೊಂದುಲ್ಲೇರು. ದಾಯ ಕೋಪ ಕಾರಣ ಅದೇ ಮೀನು ಸೈತ್ ಪಕ್ಕ ಮೀನು ಜೂವ ಇತ್ತಿನ ಮೀನು ಕಂದು ಬುಡ್ರೆ ಆಪುಣ ಕಾವೊಡ್ಡು ಸೈತಿನ ಮೀನೆ ಕಂತೀನಿ ಜೂವತ್ತಿನ ಮೀನು ಒಡೆ ಕಾವೊಡ್ಡು ಬುಡ್ತೀನಿ ಎಂಕುಲು. ಮೀನು ಕಾಯಿಲೆದ ಮೀನು ತುಳಿದಿ. Fish, fish fry, fish fry. ಅಯ್ಯೋ ದೇವ, ಲೈಕ್ ಒರಿಯಲ್ಲ. 14 ಜನ ಉಳ್ಳೀರು, ಒಂಜಿ ಜನಲ ಕೂಡ ಲೈಕ್ ಕೊಂಡಿಲ್ಲ. ಮಾತ್ರ ಮೂರು ಜನ ಮಾತ್ರ ಲೈಕ್ ಕೊಟ್ಟದ್ದು. ಯಾರದು 14 ಜನ? ಲೈಕ್ ಕೊಡಿ ಬೇಗ ಬೇಗ. ಏಮಂತೀರು ದಾದಾ ಮಸ್ಲತ್ ಗೊಬ್ಬಿ ಬರ್ತಾರೆ ಅಕ್ಕ. 21 ಮೆಂಬರ್ಸ್. ಹೌದು ಜಾನಿಸಿಸ್, ಲೈಕ್ ಯಾರು ಕೊಡ್ಲಿಲ್ಲ, ಲೈಕ್ ಕೊಡ್ಲಿಲ್ಲ. ಯಾಕೆ ಅಂತ ಗೊತ್ತಿಲ್ಲ. ಮೀನು ನೋಡಿದ್ರೆ ಕೂಡ ಲೈಕ್ ಕೊಡ್ಬೇಕಲ್ಲ. ಒಂದು ಲೈಕ್ ತೆಗೆದ್ರು, ಯಾರ ಒಂದು ಲೈಕ್ ತೆಗೆದ್ರು. ಅದು ಮೀನನ್ನು ನೋಡಿ ಅದು ಲೈಕ್ ಕೊಡ್ಬೇಕಲ್ಲ ಅವರು. ಮಾರ್ಕೆಟ್ ಪೋಲೆ. Bye bye Hemant, bye. Thank you so much Hemant. Hemant live ಬತ್ support Korea. Thank you, thank you, thank you. ನಾನು ಎಕಡೆ ಕೊಡ್ ವಾ ಎಕಡೆ ಕೊಡ್ತೀನಿ ಪೂರ. Thank you, thank you. ನಾನು ಲೈಕ್ ಕೊಟ್ಟೆ. ಹೌದು, ಹೇಮಂತ್ ಕೊಟ್ಟರು, ಮತ್ತೆ ಜಾನ್ವಿಸಿಸ್ ಕೊಟ್ಟಿದ್ದಾರೆ, ಮತ್ತೆ ಸಂಪು ಕೊಟ್ಟಿದ್ದಾರೆ, ಮತ್ತೆ ಹೈಡಲ್ಲಿರುವವರು ಯಾರು ಕೂಡ ಕೊಡ್ಲಿಲ್ಲ. ಹೌದು ಜಾನ್ವಿಸಿಸ್, ಮೂರುಂಟು ಲೈಕ್ ಮೂರುಂಟು. ವನಸ್ ಬರ್ತೆ ಎಂಕ್ ಮಲ್ಲ ಬೋಡ್ಮಿ. ಆ ವಾ ವಾ ವಾ, ಇದಕ್ಕೆ ಮಲ್ಲ ಒಂಜಿ ಏನೊಂಜಿ ಬೇಲೆನೆ. ಇದು ಲಾಸ್ಟ್ ಮೀನ್ದ ತೆತ್ತಿ ಉಂಟು ತುಳಿ ಅವೇನಿತ ಎಂಕದು ಅವೇನೊಂಚೂರು ಎಣ್ಣೆ ಗುಡ್ದು ಉಡ್ಪೆಂದ್ರಿ ಆಳು. ಇರೆಗ್ ಯಾನ್ ತಿಕ್ ಮುರಾಣಿ ನವೀನೇರ್ ಬೊಕ್ಕ ಪನ್ನಿ ಅಂದ ಅಂದೆ ಸಂಪು ಎಂಕ್ ತಿಕ್ಕರೆ ಆಯ್ತಾರು ಎಂಕ್ ಆತು ದೂರ ಬರ್ರೆ ಆಯ್ತು ಇಂಕ್. ಜೈ ಅಂತ ಹೇಳ್ತಾ ಇದ್ರೆ ಜಾನಿಸಿಸ್. Thank you ಜಾನಿಸಿಸ್, thank you so much, thank you. ಮತ್ತೆ ಜಾನಿಸಿಸ್ ಮಕ್ಕಳು ಹೇಗಿದ್ದಾರೆ? ಇರೆಗ್ ಯಾನ್ ತಿಕ್ಕದುವೆ ಮುರಾಣಿ ನವೀನೇರ್ ಬೊಕ್ಕ ಪನ್ನಿ ಅಂದ ಅಂದೆ. ಮೆಸೇಜ್ ಪುರಾಣ. ನೂರು ಜನ್ಮಕ್ಕೂ ನೂರಾರು ಜನ್ಮಕ್ಕೂ ಒಲವಾದಾರೆಯೇ ಒಲಿದೊಲಿದು ಬಾರಲೆ ನನ್ನ ಆತ್ಮ ನನ್ನ ಪ್ರಾಣ ನೀನೆಂದು ನೂರು ಜನ್ಮಕ್ಕೂ. ಹಾಯ್ ಬನದಲೆ ಜಗ್ಗಣ್ಣ, ಹಾಯ್ ಜಗ್ಗಣ್ಣ, welcome Jagganna. ಚಾ ಪರಿಯರ ತಿಂಡ ತಿಂದರ ಅತ್ತಿಯೇ ಚಾ ಒಲಸಾಂಡ ಎಂಕ್ ಕಾಣಿದೆ ಬಾಪುಂಡು ಒಲಸಾಂಡೆ ಬಲಸೊಂದಿತ್ತರ್ಗೆ ಓಲು ಬಲಸುನು. ಹಾಯ್ ಸಿಸ್, ಎಂಚ ಉಲ್ಲರಿ? ಹಾಯ್ ಬ್ರಿಜೇಶ್ ಅವರೇ, welcome welcome. Bhuvan, Bhuvan, hi Bhuvan, ಎಂಚ ಉಲ್ಲರು? ಯಾನ್ ಹುಷಾರುಲ್ಲೆ. ತಡುಪೆ ಓಂಡು ತಡುಪೆ ಇನಿ ದೀತಿಜೀನಿ ಇನಿ ಎಲ್ಲಿ ಯಾನೆ ತಡುಪೆ ದೀತಿಜೀನಿ ಇನಿ ಎಲ್ಲಿ ಅಂಜಿ ದೀದ್ ಕೊಡ್ತೀನಿ. ಯಾಕಂದ್ರೆ ನಾನು ಫಿಶ್ ಫ್ರೈ ಮಂತಂದಲ್ಲೇ ತೂಲೆ ಅಲ್ತದೆ ತೂಲೆ ಉಂಡರೆ ಎಲ್ಲ ಎಲ್ಲ ಉಂಟು ಜಾನ ಇನಿಯೇ ಉಂಟು ಇನಿತ ಮೀನ್ಕಾಯಿ ದೀತೆ ಐಟೆ ಉಣ್ಣೋಡಾಪುಣೆ ಎಲ್ಲ ಪೂರ ಉಂಡಾ ಅಂದು ತಡುಪೆ ಉಂಡು ತಡುಪೆ ಇಜ್ಜಿ. ಬೊಕ ಭುವನ ಎಂಚೊಲ್ಲಾರು? ಒನಸಾಂಡೆ ತಂಪು ದಾದೆ ಕಜಿಪಿ ತಂಪು ಕಜಿಪು ದಾದೆ ಇರೆಗ್ ಬಂಜಿ ಬೇನೆ ಆಯರೆ ಉದಾಯ ಬಂಜಿ ಬೇನೆ ಆತಿಜಿ. ಈರು ದಾದ ಕಾಂಡದ ಕೇನು ನೈಟ್ದ ಕೇನು ಅಂದಿಯೇ ಯಾನುಂಡತೆ ಕಾಡಿದ ಅಭ್ಯಾಸ ಎಂಗೆ ಚಾಣ ಐಕ್ ಕಾಡಿದ ಕೇನು. ಇತ್ತೆ ಹಿಂಗ್ ನೆನಪಾಂಡ್ರ ಅಪ್ಪ ನೆನಪಾಣ ಆ ಕಾಂಡದ ಕೇಂದ್ರಜ್ಜಿ ನನಗೆ ಒನ್ ಉಂಪಿನ ಕೊಡ್ತಾಳ ತಂದು ಅಂಚ. ಬಕ ಜಗ್ಗಣ ದಾದೆ ಒಣಸುಗ್ ದಾದೇನಿ ಸ್ಪೆಷಲ್ ದಾದೆ ಇಜ್ಜಿ ನಾನಾ ಓಡು ಒಣಸು ಎಂಕ್ ಎಟ್ಟಿ ರಸ ಬೊಕ್ಕ ಬೂತಾಯಿ ಫ್ರೈ. ವಾವ್, ಸೂಪರ್ ಕಜಿಪು. ಎಟ್ಟಿ ರಸಲ ಬೂತಾಯಿ ಫ್ರೈಲಾ. Wow, super super. ಬೊಕ್ಕ ಕಿರಣ್ ಬತ್ತೇರು. ಎಂಚಿನಿ ಕಿರಣ್ ಕರ್ಮ ದಾದೆ ಕಿರಣ್? ಅಯ್ಯೋ ದೇವ, ಪನ್ಪಿನ್ ಪನ್ಪಿನ್ ಕೂಡ ತೆಲ್ಪುಡತೆ ಕಿರಣ್. ಯಾನ್ ಇಲ್ಲಗ್ ಪಿದಾಡಿಯೆ. ಆ ವಾ ವಾ, ಪಿದಾಡ್ಲೆ ಪಿದಾಡ್ಲೆ. ಆ ಆ ವಾ ವಾ. ಆ ಸಂಗೀತ ಬೊಡ್ಡಿ ಅಂದು ಬಕ ಜಗ್ಗಣ್ಣ ಕಣ್ಣೆಲ್ಲ ಗೊತ್ತುಂಡು. ಯಾನೊಂಜಿ ರೈಲ್ ದಪುರ ತಿಂದು ತಿಂದು ಬೊಡ್ಡಿ ಆತೀನಿ ಇಂದವಲ್ಲ ಅದೇ ಜಗಣ್ಣ. ಜೀವವೀಣೆ ನೀನು ಮಿಡಿತದ ಸಂಗೀತ, ಓ ಭಾವಗೀತೆ ಬಾ ನೊಲುಮೆಯ ಸಂಗೀತ. ಆಂಟಿ ಹೇಳ್ಬಿಡ ಅಕ್ಕೇಳಿ. ಹೌದೌದು, ಆರ್ಗೆ ಗಿರಾಳು ಪೊಕ್ಕಳ ಮಕ್ಕಳ ಅಲ್ಪ ದಾದ ತಿನ್ಪಡಿ ಗೊತ್ತುಂಡು. ಅಂಚನೆ ಅಲ್ಬಾರ್ ಜಗ್ಗಣ್ಣ ದಾಲಿಜ್ಜಿ. ಸಂಪು ಎಂಕದ ಎತ್ತದಿಲೆ ಕಾಂಡೆ ಫ್ಲೈಟ್ ಬರ್ಪೆ. ಎನ್ನ ಜೀವ ಕರೆಂಟ್ ಪೋಂಡು ಅಂದಂದು ಕರೆಂಟ್ ಪೋದು ಬತ್ತಡಿತ್ತೆ ಅಂಚ. ಎಂಕ್ ದೆತ್ತದಿಲೆ ಕಾಂಡೆ ಫ್ಲೈಟ್ ಬರ್ಪೆ. ಹಾ ವಾ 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 ವಾ. ಎನ್ನನ ಲೈವ್ ಎಂಡ್ ಮಲ್ಪುನು. ಯಾರೋ ಚೂರು ಬರ್ತೀನಿಯೇ, ಚೂರು ಪೊರ್ತು ಬರ್ತೀನಿ. ರವಿ ಜೆ ಸಿ ಬಿ ಅವರು ಬಂದರು. ಹಾಯ್ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಜೆ ಸಿ ಬಿ ಅವರೇ, welcome. ಹೇಗಿದ್ದೀರಾ? ಊಟ ಆಯ್ತಾ ನಿಮ್ಮದು? ಅಪರೂಪದ ಬೆಳದಿಂಗಳ ಯಾನ್ ಹುಷಾರುಲ್ಲೆ ಕಿರಣ್ ಬ್ರೋ. ಈರೆಂಚೊಲ್ಲಾರು? ಹೆಲ್ತ್ ಎಂಚೊಂಡೀರ್ನ ನೀವು? ಹೇಗಿದ್ದೀರಕ್ಕ? ನಾನು ಚೆನ್ನಾಗಿದ್ದೇನೆ ಜೆ ಸಿ ಬಿ ಅವರೇ, ನೀವು ಹೇಗಿದ್ದೀರಾ? ನಾನು ಚೆನ್ನಾಗಿದ್ದೇನೆ. ಚೂರು ದಾಯ ಗೊಂತಲೆ ಬಿಟ್ಟು ಹೋಗ್ಬೇಡಿ. ದಾದಿ ಸೊಪ್ಪು ಇಚ್ಚಿ ಅತ್ತು ಒಂತೆ ಪುರ್ತ್ಯಾನ ಮಲ್ಪಕಂದು ಬರ್ತೀನಿ ನಾನು. ಸೂಪರ್ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ. ಊಟ ಆಯ್ತಾ ರವಿ ಅವರೇ? ನಿಮ್ಮದು ಊಟ ಆಯ್ತಾ? ನಾನು ಸೂಪರ್ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ. ಚಿನ್ನದಂತ ಹುಡುಗನಿಗೆ ಮುತ್ತಿನಂತ ಹುಡುಗಿ ಬೇಕು, ನಮ್ಮ ಬೀಗರಾಗನು ಒಪ್ಪಿಗೆ. ಊಟ ಆಯ್ತು ಅಕ್ಕ, ನಿಮ್ಮದಾಯ್ತು ಅಕ್ಕ ಅಂತ ಕೇಳ್ತಾ ಇದ್ದಾರೆ ರವಿಯವರು. ಆಗಿ ನಮ್ದು ಆಗಲಿಲ್ಲ ಊಟ, ಇನ್ನಾಗಬೇಕು. ಫಿಶ್ ಫ್ರೈ ಮಾಡಿ ಬಂದದಷ್ಟೀಗ. ಒಂತೆ ಪೊರ್ತು ಹತ್ತು ಫುಲ್ ಬೋಡು. ಅಯ್ಯೋ ದೇವ. ಮತ್ತೆ ಮತ್ತೆ ಎಂತ ವಿಶೇಷ ಎಂತ ಎಲ್ಲರದು? ಮತ್ತದು ಮತ್ತದು ಕುದ್ದು ಕುದ್ದು ಸಾಕಪ್ಪ. ನೀನೆಲ್ಲೋ ನಾನಲ್ಲಿ, ಈ ಜೀವ ನಿನ್ನಲ್ಲೇ. ಕಿರಣ್ ದಾದಿ ಓ ಮೆಸೇಜ್ ಸ್ಕಿಪ್ ಒಂತೆ ಪೊರ್ತು ಓ ಏ ಸ್ಕಿಪ್. ಬೇಜಾರುಂಡೆ ಇಜ್ಜಿ? ಆ ಬೇಜಾರುಂಡು, ಬೇಜಾರುಂಡು. ಐಕ್ ಮಸ್ತ್ ಬೇಜಾರುಂಡು ಕಿರಣ್. ಅಕ್ಕತೆಯನು ಅಕ್ಕಲ್ವ ನಾನು? ಅಕ್ಕ ಕೇಳೆ ಅಕ್ಕ, ನನ್ನ ಮುದ್ದು ಅಕ್ಕ ಅಂಚ ಪನೋಡತೆ. ಬೇತೆ ದಾದ ಉಂಡು ಸ್ಪೆಷಲ್? ದಾಲಿಜ್ಜಿ ಸಂಪು, ದಾಲಿಜ್ಜಿ. ಉಣ್ಪಿನಿ ತಿನ್ಪಿನಿ ಅವೇ ಸ್ಪೆಷಲ್. ಬಕ ಸಿಕೆ ಮಸ್ತ್ ಉಂಡು, ಬಕ ಕುಕ್ಕುಂಡು, ಕುಕ್ಕುದ ರಸ್ತೆ ತಿನ್ಪಿನಿ ಅವೇ ಪೂರ. ಬೀಡಿಗೆ ರಜೆ, ಬೀಡಿಗೆ ಫುಲ್ ರಜೆ. ಬೀಡಿದ ಏನೊಚ್ಚಿ ಬೀಡಿಗೆ ಒಂಜಿ ತಿಂಗಳ ಬೀಡಿ ಕಟ್ತೀನಿ ಇಜ್ಜಿ. ನಾನೈತೆ ಊರು ಪೋದು ಬಕ್ಕ ಬೀಡಿ ಕಟ್ಟು ಐದು ಬೀಡಿ ಸುದ್ದಿ ದೆಪ್ಪೆರೆ ಇಜ್ಜಿ. ಬೀಡಿ ಬೀಡಿದವಳು ಪಂದ್ ಬೈದೆ ಎಲ್ಲಂಜಿ ನನ ಜೂನಿಗೆ ಬರ್ಪೆವಂತೆ. ನೂಲು ಸುಂದುಣಿ, ಆ ನೂಲು ಸುಂದರ ಕೊರ್ಕ, ನೂಲು ಈರೆ ಸುಂದುಲೆ, ಅದೇ ನೂಲು ಈರೆ ಸುಂದುಲೆ. ಹೇಗೆ ಪತದು ಸಾಕಪ್ಪ. ನೀನೇ ನೀನೇ ನನಗೆಲ್ಲ ನೀನೇ, ಮಾತು ನೀನೇ, ನನಗೆಲ್ಲ ನೀನೇ. ಇಲ್ಲ ಸಾಂಗ್ ದಾದ ಬೂರಿಯೇ ತಾಲಿಜ್ಜಪ್ಪ ಸಾಂಗ್ ಇಂಚೆನ್ ಬನ್ನಿ. ಯಾನೇ ಗೊಂತೆ ಪೊರ್ತೊಂದು ಬತ್ತೀನಿ ಅಕ್ಕ, ನಿಕುಲು ಪಾತೆರೆ ಬತ್ತಾರತೆ. ನಾನೈತೆ ಎಂಡ್ ಮನ್ಪುಲ್ಲ ಇವು ದಾನಿ ಕಟ್ಟಡ ಬೋಡಂಡ ಕಟ್ಟದ ಕಾಸರೆ ಜಾಸ್ತಿ ಇಜ್ಜೆ ಸಂಪು ಕಟ್ಟುವೆ. ದಾಯಪಂಡ ಬುಡ್ತುಜಿ ಬೀಡಿ, ಬುಡ್ತುಜಿ ಬೀಡಿ ಬುಡ್ರೆಜ್ಜಿ. ದಾಯಪಂಡ ಕಟ್ಟೆರುಂಡು, ಕಟ್ಟೋಡ ಆಪುಂಡು. ಬೀಡಿ ಬೀಡಿ ಬುಡ್ಪುಜಿ ನನ. ಬೊಕ ಊರು ಪೋದೇಕ ಕಟ್ಟುಂಡು ಬೊಕ. ಎಂ ಕೆ ಯಾರು? ಎಂ ಕೆ ಅವರು ಆರಾಮಿದ್ದ ಕೇಳ್ತಾ ಇದ್ದಾರೆ. ಹಾಯ್ ಎಂ ಕೆ ಅವರೇ, welcome. ಯಾವ ಊರು ರೀ ಅಂತ ಹೇಳ್ತಾ ಇದ್ದಾರೆ. ಎಂ ಕೆ ಅವರೇ, ಆರಾಮಿದ್ದೀರಾ ಸಿಸ್? ಹಾಂ, ಆರಾಮಾಗಿದ್ದೇನೆ. ಹಾಯ್ ಸಿಸ್, ನನ್ನ ಅಕೌಂಟ್ ಸೆಟ್ಟಿಂಗ್ ಮಾಡೋಕ್ಕೆ ಹೋಗಿ ಡಿಲೀಟ್ ಆಗಿತ್ತು ರೀ. ಹೌದಾ ಎಂ ಕೆ ಅವರೇ? ಜಾಯಿನ್ ಮೀ ಅಂತ ಹೇಳ್ತಾ ಇದ್ದಾರೆ. ನೀವು ನನ್ನ ವಿಡಿಯೋಗೊಂದು ಕಮೆಂಟ್ ಹಾಕಿ ಆಯಿತಾ ಎಂ ಕೆ ಅವರೇ? ಕಮೆಂಟ್ ಹಾಕಿ, ಮತ್ತೆ ನಾನು ನೋಡ್ತೇನೆ. ಸ್ಕಿಪ್. ಯಾವ ಊರು ರೀ? ಕೊರ್ಲೆ ಬೀಡಿ ಪಾ ಬಂದು ಪುಸ್ತಕ ಎಂಕ್ ಕೊರ್ಲೆ, ಲವ್ ಲೆಟರ್ ಬ ಬೀಡಿದ ಪಾಸ್ಬುಕ್ ಪೂರ ಅಂಚ ಕೊರ್ರೆ ಪುಜಿ. ನೆರ್ಪೇರು ಅವ್ರು, ಚಕ್ಕರ್ ನೆರ್ಪೇರು ಬೀಡಿದ. ಸ್ಕಿಪ್ ರಾಣಿ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಕಿರಣ್ ಬ್ರೋ. ದಾದಿ ಸ್ಕಿಪ್ ಮೆಸೇಜ್ ತೋಜೆಂಕ್ ನೋಡಿ. ಎಂ ಕೆ ಅವರು ಗೊತ್ತಿದ್ದಾರ ನೋಡಿ ಯಾರಿಗೆಲ್ಲ. ಎಂ ಕೆ ಅವರೇ, ನೀವು ನನ್ನ ವಿಡಿಯೋಗೊಂದು ಕಮೆಂಟ್ ಹಾಕಿ ಆಯಿತಾ? ಯಾನು ಎಲ್ಲ ಫಿಲ್ಮ್ ವಿಡಿಯೋಸ್ ಆಲ್ ಡಿಲೀಟ್ ಆಗಿತ್ತು, ಸಬ್ಸ್ಕ್ರೈಬ್ ಎಲ್ಲ ಡಿಲೀಟ್ ಆಯಿತು. ಹೌದಾ ಎಂ ಕೆ ಅವರೇ? ಹೇಗೆ ಇದ್ದೀರಾ ಅಂತ ಹೇಳ್ತಾ ಇದ್ದಾರೆ. ಹಾಂ ರಂಜಿತ್, ಯಾನು ಹುಷಾರಲ್ಲಿ ರಂಜಿತ್. ಈರೇನು ಚೊಲ್ಲಾರ ಬೊಕ ಒನಸಾಂಡೆ ಈ ಈ ಚಕ್ಕರ್ನ ಅಜ್ಜಿ ನಂಗೆ ಮರ್ತಿರ್ತೀರಾ ಸಿಸ್ಟ್. ಹೌದಾ ಎಂ ಕೆ ಅವರೇ? ನನಗೆ ನೆನಪಿಲ್ಲ, ಅದಕ್ಕೆ ಹೇಳಿದ್ದು. ನೀವು ಏನು ಮಾಡಿ ಗೊತ್ತಾ? ಒಂದು ಕಮೆಂಟ್ ಹಾಕಿ ಬಿಡಿ ಆಯಿತಾ? ನಂದು ವೀಡಿಯೋಗೊಂದು ಕಮೆಂಟ್ ಹಾಕಿ, ರೀಸೆಂಟ್ ವೀಡಿಯೋಗೆ ಒಂದು ಕಮೆಂಟ್ ಹಾಕಿ, ಆಗ ಗೊತ್ತಾಗ್ತದೆ. ಮತ್ತು ಲೈಕ್ ಕೊಟ್ಟೆ sis, thank you, thank you Ranjith, thank you so much. ಅವೇ ನಾನು ಒನಸ್ ಅವಡು ಸಿಸ್ ಇರ್ನ ಇಜ್ಜಿಜ್ಜಿ ಎನ್ನ ಆತಿ ಜನ್ನಲ್ಲ ನಾನು ಅವಡು ಒನಸ್ ಚೂರು ಲೇಟ್ ಉಂಡು ಒನಸ್ ಇತ್ತೆ. ಫಿಶ್ ಫ್ರೈ ಮಲ್ತ್ ಬತ್ತಿನ ಆತ್ರೆ. ಏಪ ತಿಕ್ಕುವರೆ ಎಂಕೀರ್ ಯಾನೆ ಸಂಪು ತಿಕ್ಕಗ ನಾನೊಂದ್ಸಲ ತಿಕ್ಕ ಕಾರ್ಲಾಗ ಬರೋಡ ತೀರೆ ತಿಕ್ಕರೆ. ಇನ್ನು ಊರು ದೂರ ಆಳತ ಮಾರ್ರೆ. ಕಣ್ಣು ಪ್ರಾಬ್ಲಮ್ ಇರೇಗು ಸಂಗೀತ ಇಲ್ಲವಾ? ನಾನು ಆಂಟಿ ಹೇಳಿದ್ರೆ ಬಿಲ್ಕುಲ್ ಓದುದಿಲ್ಲವಾ ಕಿರಣ್. ಆಂಟಿ ಹೇಳಿದ್ರೆ ಬಿಲ್ಕುಲ್ ಅಕ್ಕ ಬಣ್ಣ ಮಾತ. ಓ, ಈರ್ನ ಇತ್ತದ ಸ್ಟೈಲ್ ಎಡ್ಡೆ ಸಿಸ್. ಕಡೆಕ್ಲ ಸ್ಟಿಕ್ಕರ್ ಚೇಂಜ್ ಮಲ್ತಾರ? ಇಜ್ಜೆ, ಯಾನ್ ಇಂಚಲ ದೀಪೆ ಸ್ಟಿಕ್ಕರ್, ಅಂಚಲ ದೀಪೆ. ಶಿವರಾಜ್ ಅವ್ರು ಬಂದರು. ಹಾಯ್ ಶಿವರಾಜ್ ಅವರೇ, welcome. ಲೈವ್ಗೊಂದು ಲೈಕ್ ಕೊಡಿ, ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ. ಮೀನು ಪುಚ್ಚೆ ಕೊನೋ ಪೋದು ತೂಲೆ. ಇಜ್ಜಿ, ಮೂಲು ಪುಚ್ಚೆ ಇಜ್ಜಿ. ಮೂಲು ಗುಜರಾತ್ ಪುಚ್ಚೆ ಇಜ್ಜಿ. ಪುಚ್ಚೆ ಮೀನು ಅವಳುಂಡು. ಓಕೆ ಓಕೆ, ಎಂ ಕೆ ಅವರೇ, ಕಮೆಂಟ್ ಹಾಕಿ ಆಯಿತಾ? ನಾನು ಮತ್ತೆ ನೋಡ್ತೇನೆ, ನಿಮ್ಮದು ವಿಡಿಯೋ ನೋಡ್ತೇನೆ, ಮತ್ತೆ ನಿಮಗೆ ರಿಟರ್ನ್ ಮಾಡ್ತೇನೆ. ಅಂದೇ ಚಾನಲ್ ಉಂಡ ತುಲಿ ಆರ್ನ ಎಂ ಕೆ ಎಂಕ್ ಏರಂದು ಗೊತ್ತಾಪುಜಿ. ಎಂ ಕೆ ಪಂಡ ಒಂಚೂರು ಚಾನಲ್ ಉಂಡ ತುಲಿ ಏರನಲ್ಲ. ದಾದೆ ಪಲ್ಲೆ ಸಂಗೀತ ಈರ್ ಒಂಜಿ ಏತ್ ಪೊರ್ಲು, ಎಂಚಿನ ಕರ್ಮ ಪೊರ್ಲು, ಒಂದು ಪೊರ್ಲ ಬೆಗರ್ದು ಬೆಗರ್ದು ಉದೆದಲ ಕಾತ ಅತ್ತಿ. ರಂಜಿತ್ ಏರನ್ನದಿ ಒಂಜಿ ಚಾನಲ್ ಉಂಡ ತುಲಿ ಅವು ಎಂ ಕೆನ ಏರನಲ್ಲ ಬ್ಲೂ ಇತ್ತಿನಕುಲು. ಗುಜರಾತಿ ಹಿಂದಿ ಅತ್ತೆ. ಹಿಂದಿ ಅತ್ತೆ, ಗುಜರಾತ್ ಗುಜರಾತಿ. ಪುಚ್ಚೆಗ್ ಮೀನ್ ಇಜ್ಜಾ? ಇಜ್ಜಿಜ್ಜಿ, ಪುಚ್ಚೆಗ್ ಮೀನ್, ಪುಚ್ಚೆ ಇಜ್ಜಿ ಮೂಲು. ಎಂಕಲ್ಲ ಮೂಲು ಪುಚ್ಚೆ ಸಾಂಕುಜೇರು. ಅಂಚೆ ಪುಚ್ಚೆ ಇತ್ತಂಡ ಮೀನು ಕೊನುಪ್ಪುಂಡು ಬೊಕ ಪುಚ್ಚೆದ ಐರ ಯಾನಿತ ಪೋದು ಪಂದ್ ಬತ್ತೀನಿ ಮಾಮಿನ ಮೂಲು ಪುಚ್ಚೆ ಉಂಡೆ ಕೇಂದ್ ಹತ್ತೀನಿ ಅಲ್ಪ ದೀದುರ್ತೆ ಅತ ಅಂಚ. ಕ್ಯಾ ಮುಲ್ಪ ತಾಯೆ? ಓ ಅತ್ತಿ, ಅಂಚತ್ತಿ ಗುಜರಾತಿ ಪಾತೆರ್ನ ಮುಲ್ಪ ಹಿಂದಿಲ ಪಾತೆರ್ವೆರ್. ಎಂಕ್ ಬರ್ಪುಜಿ ಮಾರ್ರೆ. ಯಾನ್ ಎಂಕ್ ಗುಜರಾತಿ ಬರ್ಪುಜಿ. ಖಾಲಿ ಒಂಜಿ ಬರ್ಪುಂಡು, ಕೇಂಚೋ. ಅವು ಬರ್ಪುಂಡು. ಅವು ಪಂಡ ಮಜಾಮ ಪನ್ಪೆ. ಮಾತಾಡಲ ಪಂಡ ಕೇಂಚೋ ಪಂಡ ಎಂಚೊಲ್ಲರಂದ್ ಅಪಗ ಮಜಾಮ ಪನ್ಪೆ. ವಿಡಿಯೋ ಉಂಡೆ ಅಂಚನ ಕೊರ್ಕೊಂತಲೆ. ಎಂ ಕೆ ಅವರು ಇದ್ದೀರಾ? ಎಂ ಕೆ ಅವರೇ ಇದ್ದೀರಾ? ಎಂ ಕೆ ಅವರೇ ಇದ್ದೀರಾ? ಶಿವರಾಜ್, ಪುಚ್ಚೆಗೆ ಮೀನಿಜ್ಜೆ? ಮೀನುಂಡಪ್ಪ, ಪುಚ್ಚೆಗಿಜ್ಜಿ. ಮೀನು ನಮ್ಮನೆ ತಿನ್ಪಿನ ಬಾರಿ ಬಂಗೊಂಡು ಮಾರ್ರೆ. ಶ್ರೀಶೈಲ್, ಹಾಯ್ ಹಾಯ್ ಶ್ರೀಶೈಲ್ ಅವರೇ, welcome. Shrisha, Shrishail, okay okay. ಏಪ ಊರುಗು ಸಿಸ್? ಒಂಜಿ 31ಗೆ ಬರ್ಪೈ, 31 ಬಿದಾಡ್ವಾ. ರಂಜಿತ್ I love you ಪನೊಂದುಲ್ಲೆರ್ ಕಿರಣ್ ಬ್ರೋ. ದಾದೆ ಸಂಪು ರಂಜಿತ್ ಹಾಯ್ ಪನೊಂದುಲ್ಲೆರ್. ಸ್ಕಿಪ್ ರಾಣಿ ಅಂತ, ಈರ್ನ ಊರು ಹುಬ್ಬಳ್ಳಿ ಅತ್ತು ಮಂಗಳೂರು ಸುರತ್ಕಲ್ ಎನ್ನ ಊರು. ಶಿವರಾಜ್ ಅವರೇ, ನಂದು ಊರು ಸುರತ್ಕಲ್. ಏನನಿ ಏರು ಮಾರೆ ಇಷ್ಟ ಮಲ್ಪ ನಂದಿಯೇ ರಂಜಿತ್ ಇರೇನಿ ಏರು ಇಷ್ಟ ಮಲ್ಪಂದಿನಕುಲು ಏರುಲ್ಲೇರು ಕೇಳನೆ ತುಲೆ. ಅಲ್ಲಿ ಕಿರಣ್ ಬ್ರೋ ಎಲ್ಲ ಇಷ್ಟ ಮಲ್ಪೇರಿ ನಾನು ಇಷ್ಟಾಗೆ. ಕೇಳಿ ಕೇಳಿ ದಾದ ಕೇಳಿ ವಿಷಯ ದಾದ ಕೇಳಿ ಒಂಚಿರು ಬರ್ಪಾರು. ಅಯ್ಯ, ಆನ ಅಂಚಿ ಬರ್ಪಿನಿ, ರೈಲ್ಡ್ ಬರ್ಪಿನಿ ರೈಲ್ಡ್. ಸಂಪು ಪಲ್ಲೆ ಎಂಚೋಲಾರ್ಕೇನೊಂದು ರಂಜಿತ್. ರಂಜಿತ್ ಮದ್ಮ್ಯಾಂಡಿ ರಂಜಿತ್, ರಂಜಿತ್ನ ಕೇನು ಮದ್ಮ್ಯಾಣ ದಯಪಣ. ಯಾನಿತ ಲೈವ್ ಬರ್ಪು ಜತೆ ಕಾಕಾಜಿ ಕೊರ್ರೆಲ್ಲ ಆಪು ಜತೆ ಇಂಕ್. ಐಕ್ ಫಸ್ಟ್ ಕೇನು ರಂಜಿತ್ರ. ಯಾನ್ ರಂಜಿತ್ ಬ್ರೋ ಪನೊಂದುಲ್ಲೆರ್. ಕಿರಣ್ ಬ್ರೋ ಡೈರೆಕ್ಟ್ ಕುಡ್ಲ, ಕುಡ್ಲ ಅತ್ತಿ, ಕುಡ್ಲ ಕುಡ್ಲ. ಆ ಕುಡ್ಲ ಅವು ಏರು ಮಾರ್ರೆ. ಹಾಂ, ಆರೆ ಆರೆ ಆರೆ. ಹಿಂದುತ್ವದ ಭದ್ರಕೋಟೆ ನಮ್ಮ ಕಿರಣ್ ಬ್ರೋ. ಎಂಚಿನ ಎಂಚಿನ ಲೈವ್ ಎಂಚಿನ ಎಂಚಿನ ಆತನ ಅತಿ ದುಂಬು ಎಂಚಿನ ಮಕ್ಕರ್ ಪಾತೆರೋದಿತ್ತೀರ್ ಮಾತ. ಇಜ್ಜಿಯೇ ಮದಿ ಯಾರವೇ ಮದಿವಲ್ಲ ಆತನ ಈಗಲೇ ಗೊತ್ತಿಜ್ಜಿ ಅಂದ ನಿನ್ನೆ ದಾಲೈತೆ ಸುತ್ತೆ ಗೊತ್ತಾಪುಜತೆ ಎಂಕೆ ಲೈವ್ ಬರ್ಪುಜಿ ಅಂಚ. ನಿನಗಾಗಿ ಓಡೋಡಿ ಬಂದೆ, ಕಾಣದೆ ಮರೆಯಾಗಿ ಹೋದೆ. ಸುರತ್ಕಲ್ನಿಂದ ಮುಕ್ಕ ಹತ್ತಿರ ಆಗ್ತದಲ್ಲ? ಹೌದೌದು, ಮುಕ್ಕ ಹತ್ತಿರ ಆಗ್ತದೆ. ನಿಮ್ಮದು ಮುಕ್ಕವಾ ಶಿವರಾಜ್ ಅವರೇ? ನೀವು ನಮ್ಮದು ವಿಡಿಯೋ ಎಲ್ಲ ನೋಡಿ. ನಾನು ಸಸಿತ್ಲಿಕ್ಕೆಲ್ಲ ಬಂದಿದ್ದೇನೆ, ನೀವು ಇರಲಿಲ್ಲ ಆಗ. ವಿಡಿಯೋ ನೋಡಿ ಸಪೋರ್ಟ್ ಮಾಡಿ ಆಯ್ತಾ? ಈರು ನವೀನ್ ಬ್ರೋ ಪೂರ ತಿಕ್ಕಿರತ್ತೆ ಅಂದು. ಈರು ತಿಕ್ಕದಿ ಜರತೆ ಮಾರ್ರೆ. ನವೀನ್ ಬ್ರೋ ತಿಕ್ಕೇರ ಆರು ಬಣ ಅಲ್ಪನೆ. ಎಂಕಲ್ ಅಲ್ಪ ಒಂಜಿ ದೇವಸ್ಥಾನಕ್ಕೆ ಬೈದಿತ್ತೇರು. ಅಲ್ಪ ವಾಲ್ ಇತ್ತನತೆ. ಅವಳು ಅಕ್ಲಿಗೆ ಒಂಜಿ ಫಂಕ್ಷನ್ ಬರೆತ್ತರು ಮದ್ಮೆದ. ಅಂಚೆ ಇಂಕ ತಿಕ್ಕಿಜೆ ತಿಕ್ಕಿಯರು. ಎನ್ನ ಮೆಸೇಜ್ ಸ್ಕಿಪ್ಪು ಮೆಸೇಜ್ ಗೊತ್ತುಜಿ. ಯಾನ್ ಓದೊಂದು ಪೋಂದೆ ಇಲ್ಲ. ಕೆಬಿತ ಒಯ್ಟ್ ತಿಕ್ಕಿನ ಪ್ರೈಸ್? ಒಂದು ಮಗೆ ಕಂದಿನಿ, ಒಂದು ಟ್ರೈನ್ ದೆತೊಂದಿನಿ. ಮಗೆ ತೂದು ಎಂಕ್ ದೆತೊಂದಿನಿ. ನಿಮಿಷ.